ಕಲ್ಪೆ ಸರ್ವವಿಘ್ನಹರೇ ತಸ್ಮೈ ಗಣಾಧಿಪತೇ ನಮಃ. ಮಹಾಗಣಪತಿ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಕಲಶಕೀರ್ತಿಮಾಯುಶ್ಚ ಪ್ರಜ್ಞಾಂ ಮೇಧಾಂ ಶ್ರಿಯಂಬರಂ ಯೋಗ್ಯತಾಂ ಪಾಪಹಾನಿಂ ಚ ಪುಣ್ಯವೃದ್ಧಿಂ ಚ ಸಾಧಯೇತ್. ಕಲಶಾಭಿಮಾನದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅವಡೆ ನಮ್ಮ ಭಕ್ತರು ಅಂಚನೆ ಗ್ರಾಮಸ್ಥರು ಅಂಚನೆ ಈ ಮಂದಿರ ಸಂಬಂಧಪಟ್ಟ ಸಮಿತಿಯ ಸದಸ್ಯರನಕ್ಕಳು ಅಂಚನೆ ಮೂಡು ಉದ್ಯೋಗಮ್ಮನಕ್ಕಳು ಅಂತ ಒಟ್ಟಿಗೂ ಸೇರಂತೂ ವಿಶೇಷವಾದ ಆ ದೇವರನ್ನ ಪೂಜೆದ ಪ್ರಸನ್ನ ಕಾಲ ಎಂಚ ಭಜನದ ಮಂಗಲ ಕಾಲ ಉಂಟು ಮಠ ದೇವರ ಎಂಚಿನ ಬೇಡನ ಪೂರ ಪರಮಾತ್ಮೆಯ ಅನುಗ್ರಹ ಅಂಪಿರ್ತಾರೆ. ಪೂರ್ಣ ಹೋಮದ ಪೂರ್ಣಾತಿ ಕಾಲಡು ನಮ್ಮ ಎಂಚಿನ ಮಾತ ದೇವರ ಬೇಡನು ಐದು ಮಾತು ದೇವರ ಅನುಗ್ರಹ ಅಂಪಿರು. ಅಂಚನೆ ವಿಶೇಷವಾದ ಪೂಜೆದ ಪ್ರಸನ್ನ ಕಾಲ ಅಕೇರಿದ ಕಾಲಡು ನಮ್ಮ ಎಂಚಿನ ಮಾತ ದೇವರ ಬೇಡಣ್ಣನ ಐದು ಮಾತ ಆ ವಿಶೇಷವಾದ ಅನುಗ್ರಹ ಮನ್ಪೇರು ಬಂದಿರು. ಅವಾಗ ವಿಶೇಷವಾದ ದೇವರನ್ನು ಆ ಮಹಿಮೆ ಎಲ್ಲ ಬರ್ತೀರಿ. ಎಂಚಿನ ಅಂತ ಬಂಡ ನಂಗೆ ಮಾತ ಪುರಾಣಗಳು ಮಾತ ಒಂದೊಂದು ವಿಷಯ ಇಸ್ಕೊಂಡಂತ ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆಡು ವಿಶೇಷವಾಗಿ ಭಕ್ತಿಯೇ ಪ್ರಧಾನ ಮಣ್ಣೇನು ಸೋಚ್ಬೋದು ಕೊಡ್ತೇವೆ. ನಮೈತೆ ಜಾತಿ ಜಾತಿ ಧರ್ಮ ಧರ್ಮ ಬಂತು ಲಡಾಯಂಪ ಅಂಚನಕ ಆ ಸತ್ಯನಾರಾಯಣ ಸ್ವಾಮಿ ಕಲಿಯುಗೊಂಡು ವಿಶೇಷವಾದ ನಮ್ಮ ಅಂಚಿನ ಭಾವನೆ ಮಾತ್ರ ದೂರ ಆಗ್ತದೆ. ನಮ್ಮ ಮಾತ್ರ ಒಂದೇ ಬಣ್ಣ ಭಾವನೆ ಆ ಭಕ್ತಿ ಬಣ್ಣ ಭಾವನೆ ಇತ್ತಿನ ಮಾತ್ರ ನಂಗೆ ಆ ಕಲಿಯುಗೊಂಡು ಜೀವನ ಸಾಧ್ಯತೆ ಉಂಟು ಬಣ್ಣೇನು ಸರಿಯಾಗಿ ಮಾಡಿಕೊಂಡು ಅಂಚೆನೆ ಪರಮಾತ್ಮೆರ ಈ ಜಾತಿ ಧರ್ಮ ಅಂತ ಅನ್ಸಿದ್ರ ನಂಗೆ ಜಾತಿ ಬಣ್ಣ ಅನ್ಸಿದ್ರ ಆ ಒಂಜಿ ವ್ಯವಸ್ಥೆ ಸರಿಯಾದ ರೀತಿಯಲ್ಲಿ ನರ್ತೊಂದು ಬೋರ್ಡ್ ಅನ್ಸಿನ ಬರತ್ತೆ. ನಂಗೆ ನಂಗೆ ಲಡಾಯಿ ಅಂತ ಬಿಟ್ಟು ನಮ್ಮ ಬೇತೆ ಬೇತೆ ಅನ್ಸಿನ ವಿಷಯನೇ ಅಂತೆ ದೇವಪಂಡ ಆ ಬ್ರಾಹ್ಮಣರು ಪಂಡೇನೆ ವಿಶೇಷವಾದ ಪಡ್ತೀರಿ. ದೇವರನ್ನ ಮೋನೆ ಮೋನೆ ವಿಷ್ಣು ದೇವರನ್ನ ಮೋನೆ ಭಾಗ ಅನ್ನಂತೆ. ದೇವಪಂಡ ಬ್ರಾಹ್ಮಣರಿಗೆ ಏತು ತೀಳು ಆತ ಶಾಸ್ತ್ರಗಳಿನ ಮಾತ ಓದುದು ಐದು ಮಾತ್ರಿಗಳ ಐತ ಶಾಸ್ತ್ರದ ತಿರುಳಿನ ಮಾತ್ರೆಗಳ ಪಂಡದು ಆ ರೀತಿ ದೇವರನ್ನ ಮಿತ್ತು ಭಕ್ತಿ ಕೂಡ್ಲಕ್ಕ ಮನ್ಪೇರ ಬೋರ್ಡ್ ಅದು ವಿಶೇಷವಾದ ಬ್ರಾಹ್ಮಣರು ಅಂತ ಹೇಳ್ತಾರೆ. ಅಂಚನ ಕ್ಷತ್ರಿಯರು ಕ್ಷತ್ರಿಯರು ಪಂಡ ದೇವರನ್ನ ಬಾಹುಗಳು ಹೋಲಿಕೆ ಮನ್ಸಿದಿರಿಗೆ. ದೇವಪಂಡ ಆ ಇಡೀ ನಂಗೆ ದೇಶ ರಕ್ಷಣೆ ಮಂತ್ರ ಒಂಜಿ ವ್ಯವಸ್ಥೆ ಕೊಡು ಇಡೀ ದೇಶ ಮಾತ್ರ ಪ್ರತಿವರಿಯನ್ನ ಒಂಜಿ ರಕ್ಷಣೆ ಒಂಜಿ ಒರಿಯ ಕಸ್ಟಡಿ ಮನೆ ಬೊಕರಿ ಬಚ್ಚಿದಾಯನೆ ಈ ಇಂಚರ ಮಾತು ಮನ್ಪೆರ ಬಲ್ಲಿ ಪಂಡ ಅಥವಾ ತೋಡ್ ಬರೋಟ ಇಂಜಿನ ರಕ್ಷಣೆ ಮನ್ಪೆರ ಬೋಡಾತೆ ಆ ಒಂಜಿ ಕ್ಷತ್ರಿಯ ಧರ್ಮ ಪಂಡ ಅದು ಜಾತಿ ಅಂತ ಹೇಳಿ ಬ್ರಾಹ್ಮಣ ಕ್ಷತ್ರಿಯ ನನ್ನ ವೈಶ್ಯ ವೈಶ್ಯ ಅಂತ ಪಂಡ ದೇವರನ್ನ ಬಂಜಿಗೆ ಹೋಲಿಕೆ ಮನ್ಸಿರಿಗೆ. ದೇವಪಂಡ ಆ ನಂಗೆ ಆಹಾರ ಮಾತ್ರ ಬೋಡು ನಾಡ ಒಂಜೇ ದಿಕ್ಕಡೆ ರುಚಿಕೊಂಡ ಬಿಜ್ಜಿ ಬೇತೆ ಬೇತೆ ಒಂಜೊಂಜಿ ದೇಶಡು ಒಂಜೊಂಜಿ ರೀತಿಯ ಬೆಳೆ ಬೆಳೆ ಕೊಡು. ಆನ ನಂಗೆ ತಿನ್ನಿಯರ ಮಾತ್ರ ದೇಶೋಡು ಇತ್ತು ವಸ್ತುಗಳ ನಂಗೆ ಬೋಡು ಅವಾಗ ಐದು ಮಾತ್ರ ನಂಗೆ ಕೊಡತು ಕೊಡಿಯರೆ ಒಟ್ಟ ಅಂತ ಕೊಡಿಯರೆ ಆ ವೈಶ್ಯ ಮಣ್ಣು ಒಂದು ಪಂಗಡನ ನಿರ್ಮಾಣ ಅಂತ ಹೇಳ್ತಾರೆ. ನನ್ನ ಶೂದ್ರಿಯರು ಅಂತ ಬಂಡ ನಂಗೆ ಮಾತ್ರ ಈತ ಮಾತ್ರ ಶಕ್ತಿ ಬಲ ಉಂಡು ಆ ಎಡ್ಡೆ ಬುದ್ಧಿಶಕ್ತಿ ಉಂಡು ಅಂಚೆನೆ ಬಂಜಿ ಕೂಡ ಮಾತ್ರ ಕೊಣತು ಪಾಡೇರಿ ಅಣ್ಣ ಹಿಂಗೆ ಬೆಳಕು ಗುಣಗಳು ಬೋಡೆ ಅವು ಇದ್ದೇಳಿ ಜಾನಪದ ಸಾಧ್ಯ ಉಂಟು. ಐತೆ ಆ ಶೂದ್ರ ಬಣ್ಣ ಒಂಜಿ ಆ ಸಮೂಹನ ಅಂತದ್ದು ಈ ರೀತಿ ಒಂಜಿ ವ್ಯವಸ್ಥೆ ಪೊರ್ಲು ನಡಪೇರ ಬೋಡಾತ್ ಇಂಚಿನ ಒಂದು ವ್ಯವಸ್ಥೆ ಅಂತ ಹೇಳ್ತಾರೆ. ಐಕೆ ಐಕ್ಕೆ ಸರಿಯಾದ ದೇವರು ಒಂಜಿ ನಂಗೆ ಸೋಜನ ಖುಷಿ ಮುಖ್ಯ ಉದ್ದೇಶ ಮಂಡ ಒಂಜಿ ಭಕ್ತಿ ರೈಟೇ ದಾಲ ಭೇದ ಭಾವ ಇದ್ದಿ ನನಗೆ ಇಂಚಿನ ಮಂಡ ನಂಗೆ ಕಲಿಯುಗ ಕೂಡ ಪ್ರತಿ ಒಂಜಿ ಪಾಠನ ಆ ಸತ್ಯನಾರಾಯಣ ಸ್ವಾಮಿನ ಕತೆ ಇಟ್ಕೊಳ್ತೀರ. ಅಂಚನೆ ತಾವರಣೆ ನಂಗೆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆ ಕಲಿಯುಗೊಂಡು ಬಹಳ ವಿಶೇಷ. ಅಂಚನೆ ತಾವರ ಇನಿಗೆ ನಮ್ಮ ಮಾಂತ ಆ ದೇವನ ಪೂಜೆನ ಭಕ್ತಿಡಂತ ಭಕ್ತಿಡಂತಿಂಚಿತಿ ಸೇವನ ಪರಮಾತ್ಮೆ ಸಂಪೂರ್ಣ ಸ್ವೀಕಾರ ಅಂತಂತು ದುಃಖ ಶೋಕಾದಿ ಶಮನಂ ನಮ್ಮ ಇಂಚಿನಲ್ಲಿ ಕಷ್ಟ ಉಂಡ ಐನ್ ಮಾಂತ ಪರಿಹಾರ ಪಡೆ ಧನ ಧಾನ್ಯಾದಿ ಪ್ರವರ್ಧನಂ ಬೊಡಿತ್ನಾಥ್ ನಂಗೆ ಸಂಪತ್ತನ್ನು ಅನುಗ್ರಹಿಪಡೆ ಸೌಭಾಗ್ಯ ಸಂತತಿಕರಂ ನಂಗೆ ಯಾಪಳ್ಳ ಇಲ್ಲಳು ಇಲ್ಲಳು ಅಂಚೆ ನಮ್ಮ ವ್ಯವಹಾರ ಕ್ಷೇತ್ರ ಅಂತ ಸೌಭಾಗ್ಯನ ಅನುಗ್ರಹಿಪಡೆ ಆ ಸೌಭಾಗ್ಯ ಸಂತಿಕರಂ ಸರ್ವತ್ರ ಆ ಜೋಕ್ಲಿಂಗ್ ಮಾಂತ ಎಡ್ಡೆ ವಿದ್ಯಾಬುದ್ಧಿ ಅನುಗ್ರಹಿಪಡು ಅವತ್ತಂತೆ ವಿಶೇಷವಾದ ನಂಗೆ ಮಾತ್ರ ಇಲ್ಲ ಐಕ್ಯತೆ ಅನುಗ್ರಹಿಸಿತು ಆ ದೇವರು ಇಂಚಿನ ಎಡ್ಡೆ ಎಡ್ಡೆ ಕೆಲಸನ ನಮ್ಮ ಕೈಟ ಅನುಗ್ರಹ ಪಡೆ ಅಚ್ಚರಿ ವಿಶೇಷವಾದ ನಮ್ಮ ಈ ಕಾಲ ಉಂಟು ಭಜನೆ ಅಂತಿತ್ತು ದೇವರನ್ನು ಸೇವೆ ಮಾಡಂತೆ ಪ್ರಾರ್ಥನೆ ಅಂತಂದ ಅವರ ಅಖಂಡ ಸಪ್ತಾಹ ಭಜನೆ ಸಪ್ತಾಹ ಪಂಡ ಪುಣ್ಯ ವಿಷಯ ನಲ್ಲ ವಿಷಯ ಇದೆ. ಐತ್ಲ ಪರಮಾತ್ಮಕ್ಕೆ ಭಜನೆ ಪಂಡ ನಾವು ಪುರಂದರದಾಸರ ಕಥೆ ಮಾತಕ್ಕೆ ಪದ್ಯ ಮಾತಕ್ಕೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳ ಉದ್ಧಾರ ಆಗುವುದುಂಟು. ಪಂಡ ಆ ಕಲಿಯುಗುಂಟು ಮಾಂತೆಗಳ ವಿಶೇಷದಿಂದ ಭಜನೆಗೆ ಅತಿ ವಿಶೇಷವಾದ ಸ್ಥಾನಮಾನೊಂದಿಗೆ ಅಂಚಿನ ಭಜನೆ ಪೂರಕ ನಮ್ಮ ಆ ದೇವರನ್ನ ಸೇವೆ ಮಾತ್ರ ನಮ್ಮ ನಂತರಲ್ಲ ಅವಾಗ ನಮ್ಮ ಮಂತ್ರಿ ಚಿಂತೆ ಸೇವೆನ ಆ ಸತ್ಯನಾರಾಯಣ ಸ್ವಾಮಿಲ ಅಂಚಿನ ನಮ್ಮ ಪ್ರತಿರೂಪಾಯ ಚಿಂತೆ ಆ ಕೃಷ್ಣ ದೇವರಲ್ಲ ಸಂಪೂರ್ಣ ಸ್ವೀಕಾರ ಉಂಟು. ಅಂಚನೆ ವಿಶೇಷವಾದ ಅಲ್ಲಾಂಟಿ ಮಂಗಲ ಕಾಲುಂಟು. ಆ ದೇವರು ನಮ್ಗೆ ಪ್ರಸಾದ ಕೊಡು ಪಂತ ನಾವು ಮಾಂತಗಳಿದ್ದಂತೂ ಆ ಸತ್ಯನಾರಾಯಣ ಸ್ವಾಮಿನು ಪೂಜೆದ ಪ್ರಸನ್ನ ಕಾಲುಂಟು. ಭಕ್ತಿ ಪ್ರಾರ್ಥನಾ ಸ್ವಾಮಿ. ಓಂ ಧ್ಯಾಯೇ ಸತ್ಯಮುಣಾತೀತಂ ಗುಣತ್ರಯ ಸಮನ್ವಿತಂ ಲೋಕನಾಥಂ ಚ ಲೋಕೇಶಂ ಕೌಸ್ತುಭಾಭರಣಂ ಹರಿಂ ನೀಲವರ್ಣಂ ಪೀತವಾಸಂ ಶ್ರೀವತ್ಸವಭೂಷಣಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾದೇರವಿಭೂಷಣಂ. ಸತ್ಯನಾರಾಯಣ ಸ್ವಾಮಿ ಪ್ರಾರ್ಥನಾ ಸಮರ್ಪಯಾಮಿ. ಗೋವಿಂದ ಗೋವಿಂದ. ಓಂ ನಮೋ ಸಹಸ್ರಮೂರ್ತಿ ಸಹಸ್ರಪಾದಾಕ್ಷಿರವಾಹವೇ ಆತ್ಮಾನಿ.